ತುಲೆ ನೆಟ್ಟೆ ಪುರ ಎಂಚೊಂಡುದುಲೆ ಪಿರಾವಡು ಪುರ ಜಾಗೆ ತುಂಬ ಭಾರಿ ಶೋಕದ ಒಂದು ಸೀನರಿ ನೆಟ್ಟೆ ತುಲೆ ತಿರ್ತರು ಪುರ ಒಂದೇ ತರ ಮುಲ್ಪದ ಪುರ ಯಾನ ವೀಡಿಯೋ ಮಂತದಿತ್ತೆ ದುಂಬು ಅಲ್ಲಿ ಪಿರಾವುದ ಬ್ಯಾಕ್ ಗ್ರೌಂಡ್ ತುಪ್ಪ ಹೆಚ್ಚಿನ ಮೋದಿನೇ ಬಿಡ್ಪುಜಿರ ನಮ್ಮ ಪೂರ ಜನಸಾಮಾನ್ಯರು ತಂದು ಮಸ್ತ್ ಎಡ್ಡೆ ಎತ್ತಿರಾರಲ್ಲ ಇಲ್ಲ ಯಾನೇ ಕೊಡ್ತೀನಿ ಕ್ರೈಮ್ ಬ್ರಾಂಚ್ ಕಂಪ್ಲೇಂಟ್ ಅಂಚ ಎಡ್ಡೆ ಎತ್ತಿರಾರು ಸೊ ರಡ್ಡು ಜನಕ್ಕೆಲ್ಲ ತಿಳುವಳಿಕೆ ಮಂತದ್ದು ಪಂಡಿರು ಐಡ್ದಕ್ಕ ಅವು ಕಾಂಪ್ರಮೈಸ್ ಯಾನ್ ಪಂಡೆ ಎನ್ನ ಪಾಡ್ದಿನ ವೀಡಿಯೋನ್ ಪೂರ ಡಿಲೀಟ್ ಮನ್ಪುಲಿ ಡಿಲೀಟ್ ಮಂತದ ಇವಾಗ ಎಂಕ್ ಒಂಜಿ ನರಮನಿಡು ಸಾರಿಕೆ ನೆಟ್ಟು ಏರ್ಲ ಎಲ್ಲಿ ಆಪುಜಿರು ಓಕೆ ದ್ಯಾಗಂದು ಪನಗೆ ಯಾಲ್ನ ಅಲ್ಲಿಗೆ ನೆರ್ತದ ಪಣ್ಣಗ ಅಂಚೆನೆ ಈರ್ಲ ಎನ್ನ ಒಂಜಿ ಪಾಡ್ದಿನ ವೀಡಿಯೋನ್ ಪೂರ ಡಿಲೀಟ್ ಮನ್ಪುಲೆ ಪಂಡೆ ಹೇ ಗಾಯ್ಸ್ ನಮಸ್ತೆ ಮಾತಂಚುಲ ಸೌಖ್ಯತೆ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ವಾಯ್ಸ್ ಫುಲ್ಲು ಡಮರಾಗಿದೆ ಶೀತ ಅದು ವಾಯ್ಸ್ ಫುಲ್ದು ನಡೀನಿ ಅಂಚ ಬಕ್ಕ ಇನ್ನೇನು ಭಾರಿ ಖುಷಿ ಇಲ್ಲ ದಯಗಂತ ಬಂದಾಗ ಯಾಕಂದ್ರೆ ಚಿಕ್ಕಮಂಗ್ಳೂರು ಹೋಗಿಲ್ಲ ಫ್ಯಾಮಿಲಿ ಸಮೇತ ಇಮ್ಯಾಗಂತೂ ರಜೆ ಐತೆ ನನ್ನ ಯಾಕೆ ಕಾಲೇಜ್ ಸ್ಟಾರ್ಟ್ ಜೂನ್ ಸ್ಟಾರ್ಟ್ ಇಮ್ಯಾಗ ಮಲ್ಲ ಈಗ ರಜೆ ಸ್ಟಾರ್ಟ್ ಆದಳು ಎಲ್ಲಿಯಾಗುಂಡು ಕಾಲೇಜ್ ಅಂಚ ಒಂಜಿ 2 ದಿನ ಒಂಜಿ ಚಿಕ್ಕಮಂಗ್ಳೂರು ಹೋಗಿಲ್ಲ ಅವು ಓಡಿಗಂದು ಪನಗ ಯಾನು ಎಲ್ಲಿ ಒಪ್ಪುನಾಗ ಎನ್ನ ಅಪ್ಪೆ ಇಲ್ಲದ ಕೈತಲ್ದ ಆರು ಯಾನ ಅಕ್ಕಂದು ಏನು ಸೊ ಎಲ್ಲಿ ಉಪ್ಪುನಾಗ ಅರ್ನಲ್ಪನೆ ಪುರ ಬಂದು ಬತ್ತೊಂದಿತ್ತ ಅಂಚ ಸೊ ಆ ರೀತಿ ಅರ್ನ ಅಪ್ಪೆನೆಲ್ಲ ಚಿಕ್ಕಮಂಗ್ಳೂರು ಪುರು ಅಂಚ ಆರ ಅವಲೆ ಸೆಟ್ಲ್ ಆದುಲ್ಲೇರು ಅಂಚ ಒಂಜಿ ಮೈಂಡ್ಲ ಫ್ರೆಶ್ ಆಪುಂಡು ಅಲ್ಪ ಒಂಜಿ ಕಾಫಿ ಎಸ್ಟೇಟ್ ಅವು ಒಂದು ಪೂರ ಗುಡ್ಡೆ ತೋಟ ಪೂರ ಉಂಟು ಮಸ್ತ್ ಉಂಡು ಅಂಚದ ಎಂಗ್ಳು ಇಮೆ ಎಲ್ಲಿ ಪುನಃ ಈ ಏರ್ನಿಲ್ಲ ಸಿಗ್ತಬೇಕಾಗ ಇಮೆ 10th ಪುನಃ ಎಂಗ್ಳೂರ ಹೋದಿತ್ತ ಐದಕ್ಕ ಎತ್ತೋ ಸಮಯದ ಪಕ್ಕ ಇತ್ತೆ ಹೋಗಲಿಲ್ಲ ಅಂಚ ಸೊ ಆ ಒಂಜಿ ಹಸಿರು ವಾತಾವರಣ ಪಕ್ಕ ಅಲ್ಪ ಒಂಜಿ ದೇವರ ಮನೆ ಅಂದುಂಡು ಆ ಜಾಗೆ ಪುನಃ ಫುಲ್ಲು ಕೋಲ್ಡ್ ಬಣ್ಣ ಕೋಲ್ಡ್ ಅಡೆ ಪುರ ಪೈರುಂಡು ಅಂಚ ಒಂಜಿ ಭಾರಿ ಸಮಯದ ಒಕ್ಕ ಬಿದ್ದಾಡ್ದ ಭಾರಿ ಖುಷಿ ನಿಕ್ಲೆಗ್ಲ ಎನ್ನ ಇನ್ನಿತ ಬ್ಲಾಗ್ ನಿಕ್ಲೆಗ್ ಅಲ್ಪದ ಚಿಕ್ಕಮಂಗ್ಳೂರದ ಪುರ ತೂಯ ತಿಕ್ಕುಡು ಓಕೆ ಎಂಗೆಲ್ಲ ಒಂಜಿ ದಿನದ ಲಗೇಜ್ ದುಲ್ಲೆಗೆ ಈತುಂಡು ನೆಟ್ಟು ಪೂರ ಈ ಜೋಕುಲ ತಿನಿಯರನೆ ಜಿಂಜಿದು ಹೋತು ಇಮ್ಯಾಗ ಭಾರಿ ಸಡಗರ ಬಬ್ಲುಗು ಅದಮ್ಮೆ ಏ ಆಯ್ನ ಒಂದು ಫೆದರ್ ಎತ್ತಿನದ ಅವು ಓಡೆ ಬೋಣು ಫೆದರ್ ಎತ್ತೇನಾ ಫೆದರ್ ಉಂಡ ಹೆಂಗ ತೋಜು ನೆಜ್ಮೆ ಬಬ್ಲು ಏ ಬಬ್ಲು ತೋಲೆ ಬಬ್ಲು ಕುಂಕಿ ಏಪಲ ಮೇ ತಿಂಗಳು ಸುರೂತ ತಿಂಗಳೇ ಬರ್ಸ ಬರೋದು ಪುಂಡು ಪ್ರತಿ ವರ್ಷ ಈ ಸಲ ಬರ್ಸದ ಸೂಚನೆ ನಿಜಿ ಬ್ಯಾಂಗ್ಳೂರು ಪುರ ಎಡ್ಡೆ ಬರ್ಸಗೆ ಅಂಚಿನ ಎಲ್ಲ ಮೇ ಹೆಣ್ಮಗು ಎನ್ನ ಬಕ್ಕ ಎನ್ನ ಯಜಮಾನ್ರನ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಉಂಡು 23 ವರ್ಷ ಆಪುಂಡು ಅಂಚ ಭಾರಿ ಒಂಜಿ ಖುಷಿ ಅವಲ ಒಂಜಿ ಅಂಚ ಮಕ್ಕ ಒಂಜಿ ಏನೋ ಒಂಜಿ ಎಲುದಂತಿನ ಅಕ್ಕಲು ಪನೊಂದಿತ್ತೀರು ಎಂಕ್ 4 ಮದ್ಮೆ ತಿನ್ಗೆ ಎಂಚೆಂಚಿನ ಬರ ಪೆಟ್ಟುಗಮ್ಮಿಲು ಉಲ್ಲೇರು ಬಣ್ಣದ ಹೆಂಗೆ ಸತ್ಯ ಒಂಜಿ ಎಂಕ್ ಬರೋದಿತ್ತೇನೆ ಸ್ಕ್ರೀನ್ಶಾಟ್ ಕಮೆಂಟ್ಸ್ ಬಕ್ಕ ಎಂಚಿನ ಎನ್ನ ಪುದರ್ ಸರೋಜಗೆ ದೀಪ ಪ್ರವೀಣ್ ಹತ್ತು ಕೆಲವ್ದು ಉಲ್ಲೇರು ಪಣ್ಣದಾದ ಗೊತ್ತುನ ಯಾನ್ ಅಕ್ಲಿಗೆ ಒಂಜೆ ಬನ್ಪಿನಿ ಅಕ್ಕಲು ಒಂಜಮ್ಮೆರೆಗೆ ಹತ್ತು ಪುಟ್ಟಿದ್ದೀನಿ 7 ಮಿಂಡ್ರಿಗೆ ಪುಟ್ಟದೇರಂದು ಅನ್ಪಿರೋದು ಅಂಚ ಯಾಕಂದ್ರೆ ನನಗೆ ಎಂಕ್ ಒಂಜಿ ವಿಷಯ ಮಾತ್ರ ಗೊತ್ತಾಂಡು ಎನ್ನ ಏತು ಹೇಟಸ್ ನಕಲು ಉಲ್ಲೇರು ಬಣ್ಣದು ಒಂಜಿ ಮನುಷ್ಯನ ಕ್ಯಾರೆಕ್ಟರ್ಗೆ ಒಂಜಿ ಪನ್ಪು ನಕಲು ಮೊಕ್ಕಲು ಏತೆಡ್ಡೆ ಸೊಬಗ ನಕಲು ಒಂದು ಐಟು ಗೊತ್ತಾಗುಂಡು ಬಜ್ಜಿ ದೆತ್ತು ಬರ್ದಿ ನಕಲು ಮೊಕ್ಕಲು ಬಜ್ಜಿ ಕಚಡ ನಕಲು ಇತ್ತೆ ಎಂಕ್ ಗರ್ವ ಒಪ್ಪುನು ಯಾನು ಏರೆಗ್ಲ ನೆರ್ಪೆ ಆನ್ ದ ಸ್ಪಾಟ್ ನೆರ್ಪೆನು ಅವೇನು ಬಿಡ್ದು ಯಾನು ದ್ವೇಷ ರಿವೇಂಜಿ ದೆಪ್ಪೆರ ಪೋಪುಜೆ ಒಂದು ಎನ್ನ ಸ್ವಭಾವ ಎಂಕ ಆಜಿನ ಕೆಲದಕ್ಕಲು ಆಯ್ಜಿನಂಡ ಎದುರು ನೆರ್ಪಿರ ಅಕಲು ದಾಲ ಮನಸ್ಸು ಕಲ್ಮಶ ದೀಪುಜೇರು ಒಂದು ಎನ್ನ ಸ್ವಭಾವ ಆಂಡ ಒಂಜಿ ಮನುಷ್ಯನ ಕ್ಯಾರೆಕ್ಟರ್ದ ಮಿತ್ತು ಒಂದು ಪಾಡೋಡಾಂಡ ಒಂಜಿ ಪನ್ನೊಡಾಂಡ ಅಕ್ಕಲು ದೆತ್ತು ಪಾಡ್ನಕ್ಲು ಅಕ್ಕಲು ಕ್ಯಾರೆಕ್ಟರ್ಲೆಸ್ ಆ್ಯಕ್ಚುಲಿ ಕುಡೋರಿಯಾಗ ಬೊಟ್ಟು ತೋರಿಸೋದು ಪನ್ಪಿರದ ಅಕ್ಕಲು ಕ್ಯಾರೆಕ್ಟರ್ಲೆಸ್ ಅದು ಪೂರು ಬಕ್ಕ ಒಂದು ಎಂಕು ಪ್ರತಿ ಒಂಜಿ ಒಂದುಲ ಎಂಕು ಬರೋಂದಿತ್ತು ಸ್ಕ್ರೀನ್ಶಾಟ್ ಹಾಕುದು ಏನೋ ಒಂಜಿ ಭಾರತೀಯ ಮುದ್ದೆಲ್ಲ ಪನ್ಪಿನ ಹೊರ್ತೀವಿ ಪನ್ನೊಂದುಲ್ಲ ಪೆಟ್ಟುಗಮ್ಮಿ ಎನ್ನ ಪುದರ್ ಸರೋಜಾಗೆ ಮೋಸ್ಟ್ಲಿ ಮಲತಾಯಿ ಉಪ್ಪು ಇರೋದ ಮಲತಾಯಿನ ಅಪ್ಪನ ಪುದರ್ ಸರೋಜ ಉಪ್ಪು ಅವೇನು ಎಂಕು ದೀತಲ್ಲ ಎನ್ನ ಪುದರೇ ದೀಪ ಪ್ರವೀಣ್ ಪಣ್ಣದು ಆಂಡ ಕೆಲದಕ್ಕಲು ಒಂಜಿ ಎಂಚ ಕ್ರಿಯೇಟ್ ಮನ್ಪುರೊಂದು ಪಣ್ಣ ಮೊಕ್ಕಲು ಎಂಕ್ಲ ಪುಟ್ಟನಾಗ ಎನ್ನೊಟ್ಟಿಗೆನೆ ಬರಿಟ್ಟು ಎಂಜಿನ ಅನ್ಪಿನ ಒಡ ಹುಟ್ಟಿದ ತಂಗಿಲ ಕಂಚ ಪನ್ಪೇರು ಒರಿಯನ ಬಗ್ಗೆ ಕಂಪ್ಲೀಟ್ ವಿಷಯ ಗೊತ್ತಿಜಂದೆ ಪನಿಯರ ಬಲ್ಲಿ
ಗೊತ್ತಾಂಡ ಆಂಡ ಎನ್ನ ವೀಡಿಯೋ ಪೂರ ತೂಲೆ ಆಯ್ಜಿನಂಡ ಒರಿಯನ ಬಗ್ಗೆ ಬೊಡ್ಚಾಂದಿನ ಪನುಚಿ 4 ಮದ್ಮೇರೆ ನಿಕ್ಲನ ಅಪ್ಪೆ 4 ಮದ್ಮೆದುಪ್ಪು ಎನ್ನ ಲೈಫ್ ಎನ್ನ ಒಂಜೆ ಮದುವೆ ಎನ್ನ ಕಂಡನಿ ಪ್ರವೀಣ್ನೊಟ್ಟಿಗೆ ಗೊತ್ತಾಂಡದ ಒಟ್ರಾಸಿ 4 ಉಂಡದು ಪಾತೆನ ಮುಡ್ಚಿ ಐಟ್ ನಿಕ್ಲನ ಸಂಸ್ಕಾರ ಗೊತ್ತಾಪುನು ಓಕೆ ಯಾನ್ ಈತೆ ಪನ್ಪಿನಿ ಇಂಕ್ ಒಂದೇನೊಂಜಿ ಡಯಲಾಗ್ ಪಂಡ್ರೆ ಬೋಡಿತ್ತನು ದಯಾಗಂದು ಪನ್ನಗ ಒಂಜಿ ನರಮನಿ ನಾ ವಿಷಯ ಗೊತ್ತುಪ್ಪಂದೆ ಬಕ್ಕ ಯಾನು ಭರತನಾಟ್ಯ ಆರ್ಟಿಸ್ಟ್ ಕ್ಲಾಸಿಕಲ್ ಡ್ಯಾನ್ಸರ್ ಐಕಲ ಒರಿ ಏರ ಒಂದು ಪೂರ ಕಮೆಂಟ್ ಬೊಡ್ಚಾಂದಿನ ಪೂರ ಪಾಡು ನೇರು ಗೊತ್ತುನ ಎನ್ನ ಬೈಡು ನೆರಡ ಕೇಂದಿನಕ್ಲೆ ಅಂಚಿನ ಪಾಡುನು ಈಚಿನ ನೆಡ್ಡೆಂದಿನಕ್ಲೆ ಅಂಚ ಪಾಡು ಜೇರು ಎನ್ನ ಹೇಟರ್ಸನಕ್ಲೆ ತುಲ್ಲೆರು ಬಣ್ಣದ ಹಿಂಗೆ ಗೊತ್ತಾನೆ ಹೇಟರ್ಸನಕ್ಲೆ ಪಂತೀನಿ ದಾಲಾವಡು ಯಾನು ಪೂರ ಕಟೀಲ್ದ ಅಪ್ಪೆನ ಮಿತ್ತು ಬೊಕ್ಕ ಯಾನ್ ನಮ್ಮ ನಂಚಿನ ದೈವದೇವನ ಮಿತ್ತು ಬುಡ್ದು ಬಿಡ್ತೆ ಅಕಲಕ್ಲು ಮಂತಿನ ಕರ್ಮ ಅಕಲಕ್ಲು ತಿನ್ಪೇರಿಗೆ ಬೇತೆ ವಿಷಯ ಹಿಂಗೆ ದಾಲ ಪಂಡ್ರೆ ಬೊಡ್ಚಿ ಎನ್ನ ಕ್ಯಾರೆಕ್ಟರ್ದ ಬಗ್ಗೆ ಬೊಡ್ಚಾಂದಿನ ಪಂತೆರದ ಎಲುದಾಂತಿನ ನಾಲ ಎಂದು ಪನ್ಪಿರದ ಅಕ್ಲೆಗೆ ನಾನು ಪನ್ಪಿನಿ ಓಕೆ ಸೊ ಓಕೆ ಎಂಕ್ಲಿತೆ ಆನ್ ದ ವೇ ಪೋಂದುಲ್ಲ ಎನ್ನ ಕಣ್ಣನಿತೆ ನಾನೇ ತೂವೊಂದುಲ್ಲೇರು ದಾದ ಪನ್ಪಲ್ಲ ಎಂಕ್ ಒಂದೊಂಜಿ ಡಯಲಾಗ್ ಪಂಡ್ರೆ ಬಡಿತ್ತನು ಎಂಚೆಂಚಿನ ನರಮನಿ ಎಂಚೆಂಚಿನ ಯಾನ ಒಂದೊಂಜಿ ಡಯಲಾಗ್ ಒಂಜನ್ನಟ ಪಂಡೆ ಅದನ್ನಾಗ ಸೈದಿನಕ್ಲೇನು ಬದುಕವೇರು ನರಮನಿ ಬದುಕಿತ್ತಿನಕ್ಲೇನು ಸೈದಿಲಕ ಮನ್ಪೇರು ಅಂಚ ಮನ್ಪುಯರು ಪಣ್ಣದು ಅಂಚ ಒಂದು ಪೂರ ಇತ್ತಿನೇ ಅಣ್ಣ ಯಾನ ಒಯ್ಕಲ ತರೆಗೆಡಿಸಿಜೆ ಅಣ್ಣ ಎನ್ನ ಪುದರ ಆಲೊಂಜಿ ಬಾರಿ ಒಂಜಿ ಎನ್ನೊಂಜಿ ನೆರೆಕರೆಡು ಪುಟ್ಟಿದಿನ ಅತ್ತ ನನ್ನ ಒಡೊಟ್ಟಿನ ತಂಗಿಲಕ ಪಂತಲದ ಎನ್ನೊಂಜಿ ಪುದರ ಪುರ ಎನ್ನ ಪುಟ್ಟು ಬಲತ್ತಿನ ಪುದರೇ ದೀಪ ಬಣ್ಣದು ಮದ್ಮೆ ಬಕ್ಕ ಎನ್ನ ದೀಪ ಪ್ರವೀಣ್ ಬಣ್ಣದು ಎನ್ನ ಕಣ್ಣನೊಟ್ಟಿಗೆನೆ ಎನ್ನ ಪುದರ ಉಂಡು ಓಕೆ ಸೊ ಒರಿಯನ ಬಗ್ಗೆ ಗೊತ್ತು ಜಂದೆ 4 ಉಂಡು ಬಣ್ಣದು ಒಟ್ರಾಸಿ ಪಾತಿರಜಿ ಎಂಕ್ಲು ಎಡ್ಡೆ ಕಡೆ ತೊರತು ದೀನುಂಡದ ಬಕ್ಕ ನಿಕ್ಲೆ ಲಕ್ಕೆರ ಒಂದು ಮಾತ್ರ ನೆನಪುದಿಲ್ಲ ನನ್ನ ಬಗ್ಗೆ ಬೊಡ್ಚಾಂದಿನ ಪುರ ಕಮೆಂಟ್ಸ್ ಬಾಡ್ದಿರದ ಅವು ಮಾನಸಿಕ ಅಸ್ವಸ್ಥನಕ್ಲು ಒಂಜಿನೆ 2ನೇ ಪಾಯಿಂಟ್ ಎನ್ನ ಬಾಯ್ದು ನೆರಡಗೇಂದಿ ನಕಲು ದಯಾಗಂದು ಬನ್ನಗ ಅಕ್ಲಿಗೆ ದಾಲ ಮನ್ಪೆರ ಅಪ್ಪುಜದ ಎನ್ನ ಒಂಜಿ ರೋಮನ್ ಪಂದಾಯರ ಒಂದು ಅಕ್ಲಿಗೆ ಐಕ್ದಾದ ಅನ್ಪುನು ಅಪ್ಪಗದಾದ ಅನ್ಪೇರು ಅಪ್ಪಗ ಒಂಜಿ ಬೊಡ್ಚಾಂದಿನ ಒಂಜಿ ಕಮೆಂಟ್ ಬಾಡುವೇರು ಬಕ್ಕ ದಾಲ ಮನ್ಪೇರ ಅಪ್ಪುಜಕ್ಲಿ ಗೊತ್ತಣ್ಣ ಒರಿಯನ ಎನ್ನ ಸ್ವಭಾವ ಗೊತ್ತಿತ್ತಿನಕ್ಲು ಎನ್ನನ್ನು ದುಮ್ಮುಡು ದಿಂಚ ತೂವೊಂದಿತ್ತಿನಕ್ಲೆ ಗೊತ್ತುನು ಯಾನೆಂಚ ಬಣ್ಣದು ಯಾನ ಸಂಸಾರ ಮನ್ಪುನು ಏಟ ಎನ್ನ ಕಣ್ಣನೊಟ್ಟಿಗೆ ಬೊಕ್ಕ ಎನ್ನ ಜೋಕ್ಲಿಗೆ ಯಾನ್ ಎಂಚಂದು ಗೊತ್ತುಂಡು ಸೀದಾ ಸ್ಟ್ರೇಟ್ ಫಾರ್ವರ್ಡ್ ಆಯ್ಜಿನ ಎದುರು ಏಕ್ ಮಾರ್ಕ್ ದೋಟು ಕೂಡ ಆ ಟೈಪ್ ಪಾತೇರ್ನಲ್ಲ ಬೊಕ್ಕ ಎನ್ನ ಮ್ಯಾರೇಜ್ ಇಲ್ಲ ಬಲ್ತುಬೋದು ಮದ್ಮೆ ಆದಿನತ್ತಿ ಯಾನ್ ಅರೇಂಜ್ ಮ್ಯಾರೇಜ್ ಆತೀನಿ ಹಿಂಗೆ ಪೊದು ಬತ್ತದೇ ಮದ್ಮೆ ಆತಿನಲ್ಲ ಗೊತ್ತಂಡ ಬೊಕ್ಕ ಇಂಚ ಪೂರ ಪೆಟ್ಟು ಕಮ್ಮಿಲಕ್ಕ ಪಾತೇರ್ನಂಡ ಮೊಕ್ಲ ಅಪ್ಪೆ ಆ ಕ್ಯಾರೆಕ್ಟರ್ ಅದಪ್ಪು ಒಂದು ಮಾತ್ರ 100% ಕರೆಕ್ಟ್ ದಯಪಣ್ಣ ಅಕ್ಕಲ ಅಪ್ಪೆ ಅಂಚ ಆಯ್ನೆಟ್ಟು ಅಕ್ಲೆ ಕುಡಂಜಿ ಪೊಂಜೊಲ್ಲ ಅಂಚೆನೆ ತೋಜುನು ಕಾಮಾಲೆ ಕಣ್ಣಿಗೆಗೆ ಕಾಣೋದೆಲ್ಲ ಹಳದಿಗೆ ಅಂಚ ಬಕ್ಕ ಮುಕ್ಲೇನು ಮಾನಸಿಕ ಅಸ್ವಸ್ಥನಕ್ಲೇನು ದಾದ ಗೊತ್ತುನ ನಮಕ್ ಅಕ್ಕಳ ಆರ್ಗ್ಯುಮೆಂಟ್ಸ್ ಪಾಡ್ರೆ ಆಪುಜಿ ದಯಪಣ್ಣ ಕೊಚ್ಚೆಗೆ ಕಲ್ಲು ದಕ್ಕನ ಆ ಕೆಸರು ನಮ್ಮ ಮೇಲ್ಗೆ ರಟ್ಟುನು ಅಂಚಾದುಪ್ಪನ ಯಾನ್ ಅಕ್ಲೇನು ಪೂರ ಎಂಚಿನ ಪೂರ ಬೊಡ್ಚಾಂದಿನ ಪಂತೇರು ಅಕ್ಕಲು ಪೂರ ಯಾನ್ ಮೆಂಟಲ್ ಕೇಸ್ ಎನ್ನದು ಅಡೇನೆ ಬುಡ್ದು ಬಿಡ್ತೇನು ದಯಕಂದು ಬನ್ನಗ ಏರ್ಲ ದಾಲ ಪನ್ಪುನಕ್ಲು ಎನ್ನ ಎದುರು ಬರೋಡು ಅವೇನು ಬಿಡ್ದು ಕಮೆಂಟ್ಸ್ ಎಂಕ್ ಅಂಚ ಅಕ್ಕಲ ಗುಡ್ತೊಂಡು ಮೊಕ್ಕಲ ಗುಡ್ತೊಂಡು ಪನ್ನೀರು ಏತಲ ಬಿಲ್ಡಪ್ ಕೊರ್ಪಿರ ಈಗೋಸ್ಕರ ನಮ್ಮ ಪೊಕ್ಕಡ ಅವೇನು ಪಂಡದು ಮೊಕ್ಕಲ ಮಾನಸಿಕ ಅಸ್ವಸ್ಥನಗಳ ಪಾತಿದ್ದು ನಮ್ಮದೇ ಆಗಿ ಟೈಮ್ ವೇಸ್ಟ್ ಮಾಡ್ಕೊಂಡು ಅಂದತ್ತ ಎನ್ನ ಮಕ್ಕಳ ಸ್ವರ ಪೂರ್ತಿ ಹೆಂಗೆ ಜಾಸ್ತಿ ಪ್ರೆಷರ್ ಮಾಡ್ದು ಪಾತಿರ ಆಪುಜಿ
ಘಾಟ್ ಸೆಕ್ಷನ್ ಪೋಂದೆ ಉಂಡು ಮುಲ್ಪ ಒಂಜಿ ಚೂರ್ಲ ನೆಟ್ವರ್ಕ್ ತಿಕ್ಕೊಂಡು ಇಜ್ಜಿ ಸಾಧಾರಣ ಏತು ಮುಕ್ಕಾಲು ಗಂಟೆ ಅಣ್ಣ ಅಂದು ನೆಟ್ವರ್ಕ್ ಇಜ್ಜಿ ಫುಲ್ಲು ಕಾಡದ ನಡೂಟಿ ಪೋಂದುಲ್ಲ ಭಾರಿ ಶೋಕು ಒಂದು ರೀಲ್ಸ್ ಪೂರ ಎಡ್ಡೆ ಬೇರೆ ಸೀನರಿ ಪೂರ ಅಲ್ಪ ಅಲ್ಪ ಒಂದೇ ಪ್ಲೇಸ್ ಇಡು ಮುರಾಣಿ ಒಂಜಿ ಪೊಣ್ಣು ಒಂಜಿ ಪುಳ್ಕ ಅಂದ ಬೂರಿ ಅಲ್ಲದ ಒಂದೇ ಪ್ಲೇಸ್ ಇಡು ಚಿಕ್ಕಮಂಗ್ಳೂರು ಅಂಚ ಒಂದು ಟ್ರೆಕ್ಕಿಂಗ್ ಪೂರ ಬರ್ಪನಕ್ಲೆ ಪೂರ ಭಾರಿ ಎಡ್ಡೆ ಭಾರಿ ಡೇಂಜರ್ ಝೋನ್ ಮುಲ್ಪನ ಅಂಚೆ ನಮ್ಮ ಕುಡ್ಲದಲಕನೇ ಉಂಡು ದೊಂಬು ಕಂಡ ಬಟ್ಟೆ ಗೊತ್ತಿದ ಬುಸ್ ಅಂದ್ ಬರುಡು ಒಂಜಿ ಬನ್ನಗನೆ ಒಂಜಿ ಮಡ್ಕ ಸೋಡ ಬರಿಯೆ ಖುಷಿ ಆಂಡು ವಾಯ್ಸ್ ಪೂರ ರಾಟದು ನಾಡಲ ಒಂಜಿ ಬಾಜಲ್ಗ್ ಖುಷಿ ಆಂಡು ಅಂಚ ಓಕೆ ಇತ್ತೆ ಮಸ್ತ್ ಜನ ಕೊಂಚ ಕ್ಯೂರಿಯಾಸಿಟಿ ಉಂಡು ಮುರಾಣಿದ ದಾದ ವಿಷಯ ದಾಗ್ಯಾನ್ ಇತ್ತು ಸಲ ಬಾಯಿ ಮುಚ್ಚುದು ಕುಲ್ದಿತ್ತೆ ಪಣ್ಣದು ಆ್ಯಕ್ಚುಲಿ ಒಂಜಿ ಹೆಂಗೊಂಜಿ ಈ ಒಂಜಿ ಮೂಂಗುತ್ತಿಡು ಒಂಜಿ ಹಿಂಗೊಂಜಿ ಕಮೆಂಟ್ಸ್ ಬರ್ಪುಂಡು ಐಡ್ದಕ್ಕ ನಮಕ್ ಎದುರೆದುರು ತಿಕ್ಕನಂಗೆ ಗೊತ್ತಾಣ ಪಾಪ ನಿಜವಾದ ಎಡ್ಡೆನೆ ಉಲ್ಲಲ್ ಬೊಕ ಮನುಷ್ಯರೇನ ಹೊರನೆ ನಮಕ್ ಅಳತೆ ಮಂತದು ಪಂಡ್ರಲ ಆಪುಜಿ ಓಕೆ ಸೊ ಎನ್ನ ಆ ಒಂಜಿ ಮೂಂಕುತ್ತಿಗೆ ಒಂಜಿ ನೆಗೆಟಿವ್ ಪಣ್ಣ ಆರು ಕ್ಯಾಶುವಲ್ ಅದೇ ಅಲ್ಲಿ ಪಂತಿನ್ ಎಂಕ್ ಶಾರ್ಟ್ ಟೆಂಪರ್ ಯಾನೊಂಜಿ ಸಡನ್ ನೆರಿಯೆ ನೆರ್ದು ಐದಕ್ಕೂ ಕೂಡ ಎನ್ನ ಒಂಜಿ ಮಿಸ್ಟೇಕ್ ಪಂಡ ಯಾನ್ ಇನ್ಬಾಕ್ಸ್ ಇಡ್ಲಬೋದು ನೆರ್ತೆ ಪ್ರೈವೇಟ್ ಅದು ಅವಲ್ಲ ಪಬ್ಲಿಕ್ ಆದತ್ತು ಇಕ್ಲಿ ಮಾತಿರಗ್ಲ ಗೊತ್ತು ಇನ್ಸ್ಟಾಗ್ರಾಮ್ ರಿಯಾಕ್ಷನ್ ವೀಡಿಯೋ ಕೊರ್ನ ಮಸ್ತ್ ಲೈಕ್ ವ್ಯೂಸ್ ಶೇರ್ ಪೂರ ಜಾಸ್ತಿ ಆಪುಂಡು ರಿಯಾಕ್ಷನ್ ವೀಡಿಯೋ ಜಾಸ್ತಿ ವ್ಯೂಸ್ ಪೋಪಿನಿ ಇನ್ಸ್ಟಾಗ್ರಾಮ್ ಆಂಡ ಯಾನು ಅಲ್ಲ ಮೋನ್ ಅವಡು ಫೇಸ್ ಅವಡು ID ಮೆನ್ಷನ್ ಓಲ್ಲ ಮಲ್ತದ ಇಜ್ಜಾಡು ದಾಯಕಂದು ಪನ್ನ ಒಂಜಿ ಪೊಣ್ಣಾತ ಪಂಡದು ಓಕೆ ಅಂಚೆನ ಎಂಕ್ ಎನ್ನೊಂಜಿ ಮರ್ಲುಂಡು ಎಂಕ್ ಆಯ್ಜಿನ ಇನ್ಬಾಕ್ಸ್ ಪೋದು ಇತ್ತೆ ಏರೆಗ್ಲ ನೆರ್ಪಿನಿ ಸೊ ಯಾನು ನೆರ್ತೆ ಅಂತ ತತ್ತದು ನೆರ್ತೆ ಅವು ಎನ್ನ ಮಲ್ಲ ಮಿಸ್ಟೇಕ್ ಯಾನು ಒತ್ತೊನ್ ವ್ಯಾನು ಓಕೆ ಸೊ ಐಡ್ದಕ್ಕ ಈ ಪೊಣ್ಣದಾದ ಮಂತಲ್ ಎನ್ನ ಫೇಸ್ ಆಡಿಯೋ ವಿಡಿಯೋ ಇನ್ಸ್ಟಾಗ್ರಾಮ್ ಪೇಜ್ ID ನೇಮ್ ಪಕ್ಕ ಯೂಟ್ಯೂಬ್ದ ID ನೇಮ್ ಪೂರ ಅದೆತ್ತದು ಪಬ್ಲಿಕ್ ಅದು ಪಾಡಿಯಲ್ ಇನ್ಸ್ಟಾಗ್ರಾಮ್ ಪಾಡಿಯಲ್ ಅವತ್ತಂದೆ ಯೂಟ್ಯೂಬ್ಡ್ಲ ಪಾಡಿಯಲ್ ಓಕೆ ಸೊ ಈ ಯೂಟ್ಯೂಬ್ಡು ಏರ್ನಲ್ಲ ಯೂಟ್ಯೂಬರ್ ನಕ್ಲ ಫೇಸ್ ಅವಡು ಆಡಿಯೋ ವಿಡಿಯೋ ಪೂರ ಪಾಡ್ಲಕ್ಕೆ ಜಿದಾಗಂದು ಪನ್ನಗ ಅವು ಕಾಪಿ ರೈಟ್ ಬೂರುಂಡು ಅಂಚದು ಬಕ್ಕ ಒಂಜಿ ರಡ್ಡನೆ ಪಣ್ಣ ಅಫೆನ್ಸ್ ಆಪುಂಡವು ಮಾನನಷ್ಟ ಮೊಕ್ಕದಮೆ ಕೇಸ್ಲ ಇಂಕ್ ಪಾಡೋಲಿ ಯಾನ್ ನೆರ್ತಿನಂದು ಯಾನ್ ಅಲ್ಲಿಗೊಂಜಿ ತತ್ತದು ಪೆದಮ್ ನೆರ್ದಿತ್ತೇನು ಅಂಚ ಒಂಜಿ ಬಕ್ಕ ಒಂಜಿ ತಪ್ಪು ಒಂಜಿ ಮನುಷ್ಯರಡನೆ ಆಪಿನತ್ತಂದೆ ಮರಾಠ ಆಪುಜಿ ಯಾನಲ್ಲಿ ಪ್ರೈವೇಟ್ ಅದು ನೆಡ್ತೀನಿ ಆಂಡ ಮೋಲು ಅವೇನು ಪಬ್ಲಿಕ್ ಅದು 10 ಜನಕ್ಕೆ ತೂಪ ಅದು ಕೊರಿಯಲ್ ಅಂಚದು ಎಂಕ ಅವು ಮಸ್ತ್ ಬೇಜಾರಂಡು ದಾಗಿಂದ ಪನ್ನಗ ಅವು ಪಾಡಿ ಬಕ್ಕನೆ ಎಂಕೊಂಜಿ ಏತು ಜನ ಹೇಟರ್ಸ್ ಉಲ್ಲೇರ್ ಪಣ್ಣದು ಎಂಕ ಅವನಿ ಅಲ್ಲ ವಿಡಿಯೋದ ಕಮೆಂಟ್ಸ್ ಎಂಕ ಎತೋ ಜನ ಎನ್ನ ಕ್ಲೈಂಟ್ಸ್ ನಕ್ಲು ಸ್ಕ್ರೀನ್ ಶಾಟ್ ದೆತ್ತು ಕಡ ಪೂರ ನಿತ್ತಿರು ಆ ಸ್ಕ್ರೀನ್ ಶಾಟ್ ಯಾನೆ ಕಡೆ ಪಂಡದ ಎನ್ನ ಪುದರ್ ಎಂಚಿನ ಪೂರ ದೀತಿರು ಮೊಕಲೆ ಕ್ರಿಯೇಟ್ ಅಂತ ದೀತೀನಿ ಬಕ್ಕ ಎಂಚಿನ ಪೂರ ಪಂಡಿರ ಅವು ಅಕ್ಲಕ್ಲು ಪಂತಿನ ಅಕ್ಲಕ್ಲೆಗೆ ತರಕೆ ಮೈತಿನ ನೀರು ಕಾರಿಗೆ ಜಪ್ಪೊಡೆಗೆ ಅಕಲಕ್ಲು ಮಂತಿನ ಕರ್ಮನಕ್ಲು ಅನುಭವಿಸಿರು ಬುಡ್ಲೆ ಅಂಚೆ ಹೆಂಗೆ ಬೊಡ್ಚಾಂದಿನ ಕಮೆಂಟ್ಸ್ ಪೂರ ಎನ್ನ ಕ್ಲೈಂಟ್ಸ್ ನಕ್ಲು ಪನ್ನ ನಿಂತಿರ ಅಯ್ಯೋ ಕಮೆಂಟ್ಸ್ ಅವು ರೀಡ್ ಮನ್ಪೆರ ಆಪುಜಿ ಎಂಕ್ ದಯಮಂತದ ಎಂಕೊಂಜಿ ಸ್ಕ್ರೀನ್ ಶಾಟ್ ದೇತು ಕಡಪುರ ಚಿಂದು ಆಣೆನ್ ಪ್ರೂಫ್ಗೆ ದೀದಿತ್ತೆ ಅದಾಗಿಂದು ಪನ್ನಗ ಎಂಕ್ ಬೋಡಿತ್ತು ನಾವು ಇತ್ತೆ ಒಂಜಿ ಒರಿಯನ ಬಗ್ಗೆ ದೂರದ್ದು ಪನ್ನಗ ಅಫ್ಕೋರ್ಸ್ ಹೇಟರ್ಸ್ ನಕ್ಲು ಬರ್ಪೇರಿ ಎಂಕ್ ಮೋರ್ ದೆನ್ 3000 ಹೇಟರ್ಸ್ ಉಲ್ಲಿರು ಅವು ಪೂರ ಹೇಟ್ ಕಮೆಂಟ್ಸ್ ಮಾಡ್ದಿನಕ್ಲು ಪೂರ ಇರ್ಲೊಂಡದ ಯಾನಕ್ಲೆ ನೆರ್ತಿನಕ್ಲೆ ಹೈಯೆಸ್ಟ್ ಅಲೆಗ್ ಆ ಪೊಣ್ಣ ಕೊಂಜಿ ಬಡ್ಕಾದಿನಿ ಮನ್ಪುಲೆ ಕೇಸ್ ಕೊರ್ಲಿ ಇಂಚ ಕೊರ್ಲೆ ಪಂಡದು ಯಾನೊಂಜಿ ಅಲ್ಪ ಬತ್ತದ ಕೋಡೆ ತಿಕ್ಕಿಯರಂಗ ಯಾನ ಅಲ್ಡ ಕೇಂಡನು ನಿಕ್ಕ ನೆರ್ತು ನಾನು ನಿಕ್ಕ ಕಂಪ್ಲೇಂಟ್ ಮಲ್ದೊಲಿ ಮಾರ ಇದೆ ಅಣ್ಣ ವೀಡಿಯೋ ಪಾಡ್ನ ತಪ್ಪದ ಅಂದು ಪಂಡನು ಓಕೆ ಇತ್ತೆ ಎಂಕ್ ಕಂಪ್ಲೇಂಟ್ ಪಾಡ್ದಲಿ ಆ ಪೊಣ್ಣಗ ಅಲ್ಲಿ ಪಾಡ್ ಜಲ್ತಲಿ ಅಂಚ ಇತ್ತೆ ಒಂಜಿ ವೀಡಿಯೋ ಪಾಡ್ನೆಟ್ಟು 10 ಜನಕ್ಕೆ ಯಾನೇ ವಿಲನ್ ಅಂದು ಯಾಕಂದ್ರೆ ಮನಗೆ ಯಾನ ಯೂಸ್ ಮಂದಿನ ಸೆಂಟೆನ್ಸ್ ಎಲ್ಲ ಅಂಚೆನೆತ್ತನು ಬಕ್ಕ ಎನ್ನೊಂಜಿ ಕ್ಯಾರೆಕ್ಟರ್ ದಾದ ಅಂದು ಬನ್ನಗ ಎಂಕ್ ಗರ್ವಲ್ ಅಂಚೆನೆ ಶಾರ್ಟ್ ಟೈಮ್ 10 ನಿಮಿಷ ಪುಣ್ ಬಕ್ಕ ಎಂಕ್ ಉಪ್ಪು ಜವು
ದಾದ ಬಂಡದೆ ಅಂಚ ಪಕ್ಕ ಯಾನೇ ಕಂಪ್ಲೇಂಟ್ ಕೊಡ್ತಿತ್ತೆ ಸೋಮವಾರ 27 ತಾರೀಕು ಕಂಪ್ಲೇಂಟ್ ಕೊಡ್ತಿತ್ತೆ ಅವು ಪ್ರೊಸೆಸಿಂಗ್ ಇತ್ತು ಅಂಚದು ಪುನಗ ಆ ವಿಷಯ ಪುನಗ ಎಂಕ ಬಕ ಮೂಲು ರಿಯಾಕ್ಷನ್ ವಿಡಿಯೋ ಕೊರ್ರೆಲ್ಲ ಆಪುಜಿ ಎಂಕ್ ದಾಗದ ಬನ್ನಗ ಕಾನೂನದ ಒಂಜಿ ರೂಲ್ಸ್ ಪುನದ ನಮ್ಮ ಒಂಜಿ ಕೇಸ್ ಕೊಡ್ದು ಬತ್ತಿ ಬಕ ಐತ ಬಗ್ಗೆ ಗಡಿ ಗಡಿ ಒಕ್ಕುದು ಪಾತೆರ ಆಪುಜಿ ಅಂಚ ಬಕ್ಕ ಈ ಪೊಣ್ಣಲ ಅಂಚೆನೆ ಅಕುಲು ಪಂಡೇರು ಅಲ್ಪ ಕೇಸ್ ಕೊಡ್ತೀನಿ ಹೆಜ್ಜಿ ಕಂಪ್ಲೇಂಟ್ ಕೊಡ್ತೀನಿ ಹೆಜ್ಜಿ ಬಂಡದು ಯಾನು ಮನಿಪಂದೆ ಕೊಲ್ದಿತ್ತೆ ದಾಗದ ಬನ್ನಗ ಅವು ಕೇಸ್ ಪ್ರೊಸೆಸಿಂಗ್ ಇಡತ್ತಿನದು ಅಂಚದು ಎಂಕ್ ಪಾತೆರಲ್ಲ ಅವು ನಿಜ ಅಂಚ ಬಕ್ಕ ಹಾಕ್ಲಿಕ್ಕೆ ಗೊತ್ತಾನು ಕೋಡೆ ಬತ್ತಿರು ಸುಷ್ಮಾ ಬಂಟ್ವಾಳ ಇತ್ತೀರ ಐತೊಟ್ಟಿಗೆ ಬಕ್ಕ ಪೂರ ಸೇರ್ದು ಕಾಂಪ್ರಮೈಸ್ ಆಂಡು ದಾಯಗಂದು ಪನ್ನಗ ನಮ್ಮ ಕೋಪನೆ ದೀವೊಂಡು ಆಪುಜಿ ಅವಳು ಪೊಲೀಸ್ ತಕೊಲ್ ಪಂಡೇರು ನಿಕ್ಕಲ ಮ್ಯಾಟರ್ ಮಾತ್ರ ಮಸ್ತ್ ಜನತೆ ಇಂಚೆನೆ ಆವೊಂದುಪ್ಪುಂಡು ಸೈದಿನಕ್ಲೇನು ಜೀವಂತ ಅನ್ಪೇರು ಜೀವಂತ ಎತ್ತಿನಕ್ಲೇನು ಸೈದಿಲಗ ಮನ್ಪೇರು ಬಕ್ಕ ಈರ್ಲ ಕಮೆಂಟ್ಸ್ಗೆ ಒಂದು ಮನ್ಪೋಜಿ ಕಮೆಂಟ್ಸನ್ನು ತೂಲೆ ಇಗ್ನೋರ್ ಮನ್ಪುಲೆ ಮಸ್ತ್ ಜನ ಹೇಟರ್ಸ್ ಉಪ್ಪೇರು ಅಂಚೆನೆ ಸೊ ಅಂಚಿನ ಮೋದಿನೇ ಬಿಡ್ಪುಜಿರ ನಮ್ಮ ಪೂರ ಜನಸಾಮಾನ್ಯರ ತಂದು ಮಸ್ತ್ ಎಡ್ಡೆತ್ತೀರ ಆರ್ಲ ಇಲ್ಲ ಯಾನೆತ ಕೊಡ್ತೀನಿ ಕ್ರೈಮ್ ಬ್ರಾಂಚ್ ಕಂಪ್ಲೇಂಟ್ ಅಂಚ ಎಡ್ಡೆತ್ತೀರಾರು ಸೊ ರಡ್ಡು ಜನಕ್ಲ ತಿಳುವಳಿಕೆ ಮಂತದ್ದು ಪಂಡೇರು ಐಡ್ದಕ್ಕ ಅವು ಕಾಂಪ್ರಮೈಸ್ ಯಾನ್ ಪಂಡೆ ಎನ್ನ ಪಾಡ್ದಿನ ವೀಡಿಯೋನ್ ಪೂರ ಡಿಲೀಟ್ ಮನ್ಪುಲೆ ಡಿಲೀಟ್ ಮಂತದ ಇವಾಗ ಎಂಕ್ ಒಂಜಿ ನರಮನಿಡು ಸಾರಿಕೆ ನೆಟ್ಟು ಏರ್ಲ ಎಲ್ಲಿ ಆಪುಜೀರು ಓಕೆ ದಾಗಂದು ಪನ್ನಗೆ ಯಾಲ್ನ ಅಲ್ಲಿಗೆ ನೆರ್ತದ ಆ ಪಣ್ಣಗು ಅಂಚೆನೆ ಈರ್ಲ ಎನ್ನ ಒಂಜಿ ಪಾಡ್ದಿನ ವೀಡಿಯೋನ್ ಪೂರ ಡಿಲೀಟ್ ಮನ್ಪುಲೆ ಪಂಡೆ ಪಾಪ ಅಲ್ಲಿ ಡಿಲೀಟ್ ಮಂತಲ್ ಪೊಣ್ಣು ಐಡ್ದಕ್ಕ ಅವು ಮಂತದ ಇವಾಗ ನಮ್ಮ ಒಂಜಿ ಕ್ಷಮೆ ಕೊರಡೆತ ಆ ಪೊಣ್ಣು ಡಿಲೀಟ್ ಮಂತಲ್ ಈ ಮೆಟ್ಟು ಯಾಲ್ನ ಎಂಡ ಒಂಜಿ ಪೆದಮ್ ಪಾತ್ಯದಿನಕ್ಕೆ ಏನಾಡ್ಲ ಯಾನ್ಲ ಸಾರಿ ಏನಾಡ್ತು ತಪ್ಪಾಣಂದು ಪಂಡೆ ಆಲ್ಲ ಪಾಪ ತಪ್ಪಾಣಂದು ಪಂಡಲ್ ಅಂಚೆ ಎಂಕುಲು ರಾಜ್ಯ ಸುಷ್ಮಾ ಬಂಟ್ವಾಳ ಆರ್ಲ ಪೂರ ಎಡ್ಡೆ ಪಾತೇರಿಯರು ಅಂಚೆ ಯಾನ ಮಂಜುಳ ಸುಷ್ಮಾ ಬಂಟ್ವಾಳ ಪೂರ ಎಡ್ಡೆ ರೀತಿಡ ಅವಲ್ಲ ಐಡ್ದಕ್ಕ ಅವೇನು ಆ ಪೊಣ್ಣಗೆ ಬಡ್ಕಾರೆ ಎತೋ ಜನ ಹೇಟರ್ಸ್ ನಕ್ಲು ಮನ್ಪುಲಿ ಪೊಗ್ಗೆ ಬತ್ತನಕ್ಲು ಮಸ್ತ್ ಜನ ಉಪ್ಪೇರು ಅಣ್ಣ ಕೇಸ್ ದಂಚಿ ಬನ್ನಾಗ ಸ್ಟೇಷನ್ಗೆ ಬರ್ರೆ ಮೊಕ್ಕಲು ರೆಡಿ ಉಪ್ಪೇರು ಇಜ್ಜಿರತ್ತ ಸೊ ಐಟೆ ಗೊತ್ತಾಪುಂಡು ಏತು ಜನ ಎಡ್ಡೆ ಉಪ್ಪೇರು ಏತು ಜನ ಹಾಳು ಉಪ್ಪೇರಂದು ಒಂಜಿ ಲಡಯಾನಾಗ ಐಕ್ ನನ್ನಲಾತು ತುಪ್ಪಬಾರ್ದು ನನ್ನಲಾತು ಗುಮೆಲಾಯರೆ ತುಪ್ಪೇರು ಜನಕುಲು ತೆಕ್ಕಾಯರೆ ತುಪ್ಪುಜೇರು ಹೇಟರ್ಸ್ ನಕ್ಲು ಈಗ ಸ್ಪೆಷಲಿ ಬನ್ಪೀನಿ ಅಂಚದುಪ್ಪುನಾಗ ಜನಕುಲು ಎನ್ನೀರು ತೋಜುಡು ಒಂದು ಉದ್ದೋಗೆ ಪೋಪುಂಡು ಲಡೆ ಪೋಪುಂಡು ಮೊಲ್ಲೊಂಜಿ ಅಹಂಕಾರ ಪಿರಿಪಾಡಂದು ಮಸ್ತ್ ಜನ ಎನ್ನ ಮಿತ್ತು ಟಾರ್ಗೆಟ್ ಹಾಕದಿತ್ತೇರು ಮಂಜುಳ ಕಾಲಿ ನೆವನ ಮಾತ್ರ ಅಂಡ ಎನ್ನ ಮರ್ಯಾದಿನ ಮಸ್ತ್ ಜನ ದೆಪ್ಪೆರೆ ಕಾತೋನಿತ್ತೇರು ಅಂಡ ಯಾನ್ ನಂಬನ ದೈವ ದೇವರು ಅಂಚೆನೆ ಯಾನ್ ಏರೆಗ್ಲ ಅನ್ಯಾಯ ಮಂತದಿಜೆ ಎಂಕ ಅಲ್ಲ ಮಿತ್ತ ಪಗೆದೆ ಇದ್ವಲ್ಲಿ ಅಲ್ಲ ಮೋನೆ ಪಾಡ್ದಲ್ಲಿ ವಿಡಿಯೋ ಪೂರ ಪಾಡ್ದಲ್ಲಿ ಯಾನ್ ಅಂಚ ಮಂತದಿಜೆ ಯಾಕಂದ್ರೆ ಬನ್ನಾಗ ದ್ವೇಷ ರಿವೆಂಜಿ ಏಪಲ ಎಡ್ಡೆತ್ತವು ಓಕೆ ಸೊ ಐಡ್ದ ಕಾಲು ಪೊಣ್ಣು ಪಾಪ ಎಡ್ಡೆ ಬಲ್ಲಲು ಬಕ್ಕ ಎಂಕುಲು ಪೂರ ಎಡ್ಡೆ ಸರಿ ಆತನು ನನ್ನ ಮಿತ್ತಿಗೆ ಯಾನ್ ಮಾತೆರೆಗ್ಲ ಪನ್ಪಿನಿ ಏರ್ನಲ ಮಿತ್ ನಿಕ್ಲಿಗೆ ಆಕಲ ಕಂಪ್ಲೀಟ್ ಬ್ಯಾಕ್ಗ್ರೌಂಡ್ ಗೊತ್ತಿಜಂದೆ ಒಂಜಿ ಕಮೆಂಟ್ ಸೆಕ್ಷನ್ ಉಂಡು ಪಂಡದು ಆಕಲ ಕ್ಯಾರೆಕ್ಟರ್ ಬಗ್ಗೆ ಆಕಲ ಕಣ್ಣನಿನ ಜೋಕುಲ ಬಗ್ಗೆ ಪಾತಿರೆ ಅಧಿಕಾರ ನಿಕ್ಲಿಗೆ ಏರೆಗ್ಲ ಕೊರ್ತುಜಿ ಒಂಜಿ ವೇಳೆ ನಿಕ್ಲು ಬೊಡ್ಚಾಂದಿನ ಕಮೆಂಟ್ಸ್ ಪಾಡ್ನಂಡ ನಿಕ್ಲ ಅಪ್ಪೆಮ್ಮನಕುಲ್ಲ ನಿಕ್ಲೇನು ಎಂಚ ಸಂಸ್ಕಾರ ಕೊರ್ತುಪ್ಪೇರು ಪಂಡದು ಕಾಲಿ ನಿಕ್ಲ ಕಮೆಂಟ್ಸ್ ತೂನ ಗೊತ್ತಾಪುನು ಎಂಕ್ ಬನ್ಪರತ ಅಲ್ಲ ವರ್ಡ್ ಇಂಚಿನ ಪಂಡದು ಎನ್ನಡ್ಲ ದೆತ್ತು ಪಾಡ್ದಿನ ಕಮೆಂಟ್ಸ್ ನಿಕ್ಕುಲು ಪಾಡ್ದ ನಿಕ್ಲಿಗೆ ಅಪ್ಪೆಮ್ಮನಕುಲು ಸಂಸ್ಕಾರ ಏತೆಡ್ಡ ಕೊರ್ತುಪ್ಪೇರಂದು ಐಟು ಗೊತ್ತಾಪುನು ಬಕ್ಕಕ್ಕೆ ಹೆಚ್ಚಿನಕ್ಲು ಬಂಡೇರು ಇತ್ತೆ ಗೊತ್ತಾಣದೆ ಮಂಜುಳಕ್ಕನ ಪವರ್ ಬಂಡದು ಮಂಜುಳಕ್ಕನ ಪವರ್ ದಾಲತ್ತು ಕೊಡ್ತೀನಿ ಕಂಪ್ಲೇಂಟ್ ಯಾನೆ ಸೊ ಒಂಜಿ ತಪ್ಪು ಮಂತಿ ಬಕ್ಕ ರಡ್ಡು ಜನಲ ತಪ್ಪಾತನ ಹಾಲು ವೀಡಿಯೋ ಪಾಡ್ರೆ ಬಲ್ಲಿತ್ತನು ಯಾನ ಅಲ್ಲಿಗೆ ನೆರ್ರೆ ಬಲ್ಲಿತ್ತನು ಓಕೆ ಸೊ ಕಾಂಪ್ರಮೈಸ್ ಆತನು ಈಜಿನ ಕೂಡ FIR ಆಪುಂಡು FIR ಆಂಡ ಐತ ಪಿರಾಡಿ ಎದುರು ಫೋನ್ ಎಪ್ಪುಡು ಆಪುಂಡು ಸೊ ಅಡಿಗೆ ಒಂಜಿ ಕಾಂಪ್ರೋ ಆಂಡವು ಸೊ ನನ್ನ ಏರ್ಲ ಒಂಜಿ ಪನ್ಪಿನದ ತುಪ್ಪ ಮಾಡ್ರೆ ಪೋಚೆಗ್ ಬೆಂಕಿ ಕೂಡಲ ಉಣ್ಣು ಅನ್ಪೇರೆ ಪೋಚೆ ಎಂಕುಲು ಸರಿಯಾತ ಯಾನ್ ಸರಿಯಾತೆ ಮಂಜುಳ ಸರಿಯಾತಲ್ ಅಂಚೆನೆ ಪೂರೆಲ್ಲ ಎಂಕುಲು ಸರಿಯಾತ ನನ್ನ ನಿಕ್ಲೆಗ್ ಏರ್ಲ ನೆತ್ತ ಬಗ್ಗೆ ಇಂಟರ್ಫಿಯರ್ ಆಪನ ಅಗತ್ಯ ಇಜ್ಜಿ ಎಂಕ್ ಒಂದೇ ಒಂಜಿ ಬೋರ್ಡ್ ಇತ್ತನು ದಾಗಂದು ಪನ್ನಗ ಎಂಡ್ ಆಯ್ತ ರಿಟರ್ನ್ ಎಕ್ನಾಲಜ್ಮೆಂಟ್ ಉಂಡು 27ಗೆ ಸೈಬರ್ ಕ್ರೈಮ್ ಕಂಪ್ಲೇಂಟ್ ಕೊರ್ದು ಬೈದಿನಿ ಓಕೆ ಸೊ ಮಾತ ಕ್ಲಿಯರ್ ಆದುಂಡು ದೇವನ ಡೇಟ್ ಸೊ ಯಾನ್ ನನ್ನ ಹೊಸತ್ತು ಬರ್ಪಿನ ಬಿಗಿನರ್ ನಕ್ಲೆಗ್ಲ ಯೂಟ್ಯೂಬರ್ ನಕ್ಲೆ ಪನ್ಪಿನಿ ಒಂಜಿ ವೇಳೆ ಮಿನಿ ನಿಕುಲು ಆಕಲ ಯೂಟ್ಯೂಬರ್ ನಕ್ಲ ಫೇಸ್ ಆಡಿಯೋ ವಿಡಿಯೋ ಪಾಡ್ನಾಡ ಯಾನ್ ಪನ್ಪುನತ್ತು ಯೂಟ್ಯೂಬೇ ಕಾಪಿ ರೈಟ್ ಪಂಡದವೇನು ಆ ವಿಡಿಯೋನ ಡಿಲೀಟ್ ಮನ್ಪುನು ಕಾಪಿ ರೈಟ್ ಬರ್ಪುಂಡು ಓಕೆ ಅಂಚೆ ಎಂಕ್ ಆತೆ ಪಂಡ್ರೆ ಬೋಡಿತ್ತನು ಈ ವಿಷಯ ಎಂಕ್ ಒಂದು ಪೂರ
ಕ್ಲಿಯರ್ ಆಯ್ಬೇಕನ್ನ ಹೆಂಗೆ ಪಂಡ್ರೆ ಬಡಿತ್ತು ಅಂಚೆ ಪಂಡ್ಯಾನ ಸೊ ಮಾತಿರನ್ನ ಎಡ್ಡೆಡೆ ಬದುಕೆರೆ ಬುಡ್ಲೆ ಬಕ ನಿಕುಲ್ಲ ಎಡ್ಡೆ ರೀತಿ ಪುಲೆ ದಯಪಂಡ ಇನಿತ್ತಿನ ನರಮನೆ ಎಲ್ಲೆ ಉಲ್ಲನ ಜನ ಗೊತ್ತುಜಿ ಅಣ್ಣ ನಮ್ಮ ಒಂಜಿ ಮಂತಿನ ಎಡ್ಡೆ ಕಾರ್ಯ ಉಂಡತ ಅವು ನಮ್ಮ ಸೈತಿ ಬಕ್ಕಲ ನೆನಪುದಿ ಒಡ್ಗೆ ಅಂಚಿನ ಕಾರ್ಯ ನಿಕುಲ್ ಮನ್ಪುಲೆ ಯಾನು ಹೇಟಸ್ಗೆ ಪನ್ಪಿನಿ ಎಂಕ್ ಈ ಒಂಜಿ ಪೊಣ್ಣು ಕಾಲಿ ನೆವನ ಮಾತ್ರ ಅಣ್ಣ ಎನ್ನ ಪಿರೌಡ್ ಏತು ಹಿತಶತ್ರು ಅನ್ಕಲು ಯೂಟ್ಯೂಬರ್ ನಕ್ಲ ಕಮೆಂಟ್ಸ್ ಎಲ್ಲ ಎಂಗ್ ಕಡಪುರ್ದಿರು ಅಕ್ಕಲ ರಡ್ಡಿ ಜಂತಲ ಮ್ಯಾಟರ್ಗೆ ಅನ್ ಪೋತುಜೆ ಅಕಲು ಸುರುಸುರುಕೆ ಎನ್ನ ಫಸ್ಟ್ ಯಾನು ಯೂಟ್ಯೂಬ್ಗೆ ಬಂದಾಗ ಎಡ್ಡೆ ಕಮೆಂಟ್ಸ್ ಬಾಡ ನಿತ್ತೇರು ಯಾನು ಈತನೆಂಟ್ ಹಾಕ್ಲಿಗೆ ಹಾಳು ಬಯಕ ದುಪ್ಪಂದು ಅಂಡ್ ಅಕಲ ಕಮೆಂಟ್ ಬಾರಿ ಖುಷಿ ಅಂದು ಎಂಕ್ ಮುಕ್ಕುಲ್ಲ ಒಂಜಿ ಹೇಟರ್ ಅದು ಉಲ್ಲೆದ ತಂದು ತೂದು ಎಂಕ್ ಶಾಕ್ ಅಂಡ್ ನಿಜವಾದ ಒಂದು ಪೂರ ಎಂಕ್ ಯೂನಿವರ್ಸ್ ಬಕ ಯಾನ್ ನಮ್ಮ ನಂಚಿನ ದೈವ ದೇವರ ತೂಪದ ಕೊರ್ನಿ ತುಲ ನಿನ್ನ ಈ ಮಾತಿರ ನೆಡ್ಡೆ ಅಂದ ಎನ್ನುವುದ ತುಲ ಮುಕ್ಕುಲ್ಲ ಉಲ್ಲೇರು ಪಣ್ಣದು ಅಂಚ ಸೊ ಮಾತಿರಗೆ ನೆಡ್ಡೆನೆ ಬಯಕಲೆ ಹಾಳು ಬಯಕೋಚಿ ಓಕೆ ಆತಿ ಅನ್ ಪನ್ಪಿನಿ ದೇ ಎಂಕುಲು ಬರೋದಿಲ್ಲ ಬತ್ತ ಫೈನಲಿ ರೀಚ್ ಆಯ ಚಿಕ್ಕಮಂಗ್ಳೂರು ಬರ್ತದೆ ಎತ್ತಿಯ ಖುಷಿಯ ಮೂಲ ನಮ್ಮ ಕುಡ್ಲದಲಕನೆ ಒಂದು ಸೆಕೆ ಉಂಡು ಯಾನ್ ಮೂಲ ಕೋಲ್ಡ್ ಉಂಡು ಎನ್ನಿನ ಮಾರ ಬನ್ನಿ ವೇಟಿಗೆ ಬಲ್ತೆ ಅಲ್ಪ ಭಾರಿ ಜಾಲಿ ಅಪ್ಪನು ಒಂದು ಅಪ್ಪಗೆ ಮಕ್ಕಳು ಎಲ್ಲಿ ಅಪ್ಪನಾಗ ಬೈದಿನ ಅದೇ ಮೂಲು ಈ ಜಾಗೆಡು ಒಂದಿತ್ತು ಕುಕ್ಕುದ ಮರ ಕಟ್ ಮಲ್ದಿರ್ಗೆ ತುಲೆ ಒಂದು ನೆಕ್ಸ್ಟ್ ಎಪಿಸೋಡು ಕೊಡಂಜಿ ತುಪ್ಪಾಗ ತುಲೆ ದುಂಬು ಕಂಡೆ ಬಟ್ಟ ದುಂಬು ಭಾರಿ ಶೊಕ್ಕದ ಒಂದು ಸೀನರಿ ನೆಟ್ಟೆ ತುಲೆ ತಿರ್ತಿರು ಪುರ ಒಂದೇ ತರ ಮುಲ್ಪದ ಪುರ ಯಾನ ವೀಡಿಯೋ ಮಂತದಿತ್ತೆ ದುಂಬು ತುಲೆ ಪಿರಾವುದ ಬ್ಯಾಕ್ ಗ್ರೌಂಡ್ ತುಪ್ಪದೆ ನೆಟ್ಟೆ ಪುರ ಒಂದು ಪುರ ಮಕ್ಕಳ ಕಾಫಿ ಎಸ್ಟೇಟ್ ಎನ್ನ ಕೈತ ತುಲೆ ನೆಟ್ಟೆ ಪುರ ಎಂಚುಂಡು ತುಲೆ ಪಿರಾವುಡು ಪುರ ಜಾಗೆ ಕುರುಬಾಕಿ ಇಜ್ಜಿ ಹಾನಿ ಇರ್ನದೆ ತಂದು ಇಜ್ಜಾನು ಕುಂತಲೆಂದಲೇ ಒಂದು ಪೆಲತ ಮರ ತಾರದ ಮರ ಅಕ್ಕ ಒಂದು ಕೋಕೋದ ಒಂದು ಕೋಕೋ ಒಂದು ಕಾಫಿದ ತುಲೆ ಒಂದು ಪುರ ಕಾಫಿ ಎಣ್ಣೆಟಿ ಪುರ ಕೋರಿ ಕೋರಿ ಇಂಬೆಗ ಭಾರಿ ಜಾಲಿ ಆಯ್ತು ನನ್ನ ಇಂಬೆನದು ಓಡು ಇಂಬೆ ಈತನಟ ಪಡಿಕೆನ ಮೇಲೆ ಉಡ್ಚುದಿಜಿ ನಾ ದಾದ ಅನ್ಪಿದು ಓಡು ಸ್ಟಾಕ್ ಇದು ಕುಲ್ದಿ ಬಬ್ಲು ನಮ್ಮೆ ಬೈ ಒಂಚೂರು ಪಿದೆ ತಿತ್ತು ಬುಡ್ಮೆ ಮೆರ್ನ ಕೋರಿದ ಕಜಪು ರೆಡಿ ಆದುಂಡು ನನ್ನ ಯಾನು ವನಸ್ಸಿಗೆ ಕುಲ್ಲು ನೆಂಕುಲು ಪುರ ಡ್ರೆಸ್ ಪುರ ಮಾಪುವ ಬಕ್ಕ ಕುಡಂಜಿ ಮೆರ್ನ ಒಂಜಿ ತೋಟ ಪುರ ತೂಪವೆ ಅನ್ನು ಕುಡಂಜಿ ವಿಡಿಯೋಡು ಓಕೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರು ಅಕ್ಲೆ ಮಾತೆರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚನೆ ನಿಕ್ಲ ಮಾತೆನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.